ಕೆಂಪು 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 ಉಂಡು ನೆತ್ತೇರು ಬರ ಬರ್ತದೆ ಮಂಡ್ಯ ನೆತ್ತೇರ್ಲಕೊಂಡು ಭಾಷೆಕೊಂಡು ಮಸ್ತ್ ಟೈಮ್ ಮಾಡಿ ಬೂತಾಯಿ ತಿನ್ನದೆ ನಮ್ಮ ಮೀನು ಪಾಡ್ಗ ಒಂಜಿಂಜ ಮೀನು ಪಾಡ್ಗ ಮೀನು ಇಂಕ ಇತ್ತೇನೆ ವನಸ್ ಮನ್ಪುಗ ಅಂದಾಪುಂಡ ದಯಪಂಡ ನನ್ನ ಫೇವ್ರೆಟ್ ಮೀನು ಬೂತಾಯಿ ಪಂಡ. ಹಾಯ್ ಎಲ್ಲ ನಮಸ್ಕಾರ ಮಾತ್ರ ಮ್ಯಾಂಗ್ಳೂರು ಲಕ್ಷಣ ಕಿಚನ್ಗೆ ಮಾತೆರೆಗಳ ಸ್ವಾಗತ. ನಮ್ಮ ಇನ್ನಿ ಬೂತಾಯಿ ಪುಲಿಮಿಂಚಿ ಮನ್ಪುಗ ಪುಲಿಮಿಂಚಿ ಬರ್ಚಿ ನಮ್ಮ ಅಂತ ಬೂತಾಯಿ ಅಂತ ಚೂರು ತಾರಾಯಿ ಪಾಡ್ದು ಮನ್ಪುಗ ದಾಯ ಪಂಡುಂಡ ಇತ್ತೆ ಈ ಸೆಕೆಗೆ ನಮ್ಮ ಜಾಸ್ತಿ ಪುಲಿಮಿಂಚಿ ಪುರ ತಿಂದುಂಡ ಈಟ್ ಹಾಕೊಂಡು ಈಟ್ ಆದ ನಮ್ಮ ಪುರ ಪಿಂಪಲ್ಸ್ ಅವನು ಪುರ ಬೂರ್ನಂಚೆ ಕೊಂಚ ಪಿಂಪಲ್ಸ್ ಪುರ ಬೂರ್ದಂಚೆ ಚೂರು ಈಟ್ ಹಾಕೊಂಡು ಮಾಡೋದು ನಮ್ಮ ಇತ್ತೇನಿ ಬೂತಾಯಿನ ಒಂಚೂರು ಸಾರು ಪಾಡ್ದು ಒಂಚೂರು ತಾರಾಯಿ ಪಾಡ್ದು ಮನ್ಪುಗ ಬಂದಿಲ್ಲ ಅಂಚಿದ್ರೆ ಬೂತಾಯಿ ಹಚ್ಪೆ ಭಾರಿ ಶೋಕನು ಮಲ್ಲ ಮಲ್ಲ ಕೆಂಪು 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 ಉಂಡು ನೆತ್ತೇರು ಪುರ ಬರ್ತದೆ ಮಂಡ್ಯ ನೆತ್ತೇರ್ಲಕೊಂಡು ಭಾಷೆಕೊಂಡು ಮಸ್ತ್ ಟೈಮ್ ಮಾಡಿ ಬೂತಾಯಿ ತಿನ್ನದೆ ಏತದೆ ಎಂಕೆ ನೆನಪಿಜಿ ಬೂತಾಯಿ ಏಪ ಮಲ್ದಿನಿಂದ ಹೆಂಗೆ ನೆನಪಿಜಿ ಆತದೆ ನಾನು ನನ್ನ ಹಸ್ಬೆಂಡ್ ಲಕ್ಕ ನಪ್ಪಜಿರು ಇಂದು ಗ್ಯಾಸ್ಟ್ರಿಕ್ ಆಪನ್ ಮಾಡೋದು ನಾ ಒಂದೇ ಜಂಡು ಇತ್ತಂಜು ತೊಲಿ ಬೂತಾಯಿ ಭಾಷೆಕೊಂಡು ಒಂದೇ ಐತೊಟ್ಟಿಗೆ ಇಂದುಲ ಬೈದನು ಇಂಗ್ ಲಗನ ಅದೇರು ಹಿಂಗೆಲ್ಲ ನಾಲ್ಕು ಕನಸದೇರು ಅವು ದಯ ಪಂಡ ಅವು ಇದು ಆಪನದು ಗ್ಯಾಸ್ಟ್ರಿಕ್ ಆಪನ ಪಂಡದು ಹಿಂಗೆಲ್ಲ ಬತ್ತೊಂದು ಬೈದೇರು ತೊಲೆ ಬಾರ್ಸಕೊಂಡು ಬೂತಾಯಿ ನಮ್ಮ ಬೂತಾಯಿ ಕಚ್ ಮಂತದ್ದು ಬೂತಾಯಿ ಇಂದು ಮನ್ಪುಗ ಹೋದು ಕ್ಲೀನ್ ಮಂತದ್ದು ಕನಕ ಬಕ್ಯಾನಿಕ್ಲೆ ಎಂಚ ಕಚ್ ಪಂಡ ಬೂತಾಯಿ ಕ್ಲೀನ್ ಮಂತದ್ದು ವಾಶ್ ಮಂತದ್ದು ಕನತದ ಅಂಡು ಇದು ತೊಲೆ ಬೂತಾಯಿ ಪೂರ ಕ್ಲೀನ್ ಆತಲ್ಲ ಯಾಕೆ ಆತಂಡು ಇತ್ತು ನಮ್ಮ ಕೆಂಚಿನ ಪುರ ಬೋಡಾಯಿನ ಸಾಮಾನು ಯಾನಂಜಿ ಪತ್ತು ಮುಂಚೆ ತೊಂದೆ ಪತ್ತಲ ಬೊರ್ಚಿ ದಯ ಪಂಡ ಹೀಟ್ ಆಪನ್ ಜಾಸ್ತಿ ಬೊಕ ಯಾನ್ ತಾರಾಯಿನ ಪೊತ್ತು ದೊತ್ತೊನ್ನೆ ದಯ ಪಂಡ ಎಡ್ಡೆ ಟೇಸ್ಟ್ ಬರ್ಪುನು ತಾರಾಯಿ ಪೊತ್ತು ತೊಂದೆ ಬೊಕ್ಕ ಯಾನು ಒಂಜರ ಸ್ಪೂನ್ ದಾತು ಜೀರ್ದ ತೊಂದೆ ಬೊಕೊಂಜಿ ಅರ್ಧ ಸ್ಪೂನ್ ದಾತು ಯಾನು ಒಂಜಿ ಅರ್ಧ ಪಂಡ ಮುಕ್ಕಾಲು ಸ್ಪೂನ್ ಉಂಡು ಒಂದು ಎಡ್ಡೆ ಮುಂಚಿತು ತೊನಿಯೆ ಅರ್ಧ ಮುಕ್ಕಾಲು ಸ್ಪೂನ್ ದಾತು ಕೊಂಚ 2 ಸ್ಪೂನ್ ದಾತು ಯಾನು ಕೊತ್ತಂಬರ್ದು ತೊನಿಯೆ ಕೊಂಚ ಈತು ಮಲ್ಲ ಉಂಡೆದಾತು ಸುಲಿ ಒಂದು ಪುಲಿದು ತೊನಿಯೆ ಪುಲಿ ದಾಯ ಪಂಡ ಪುಲಿ ಬೂತಾಯಿಗೆ ಪುಲಿ ಪಾಡ್ಡ ಎಡ್ಡೆ ಭಾರಿ ಟೇಸ್ಟ್ ಬರ್ಕೊಂಡು ಅಂಚೆ ಆಯ್ದು ಬೊಕ್ಕ ನಮ್ಮ ನೆಕ್ಕು 4 ಬೊಲ್ಲುದು ತೊನಿಯೆ ಬೊಕ್ಕ ಓಮದು ತೊನಿ 1 ಸ್ಪೂನ್ ದಾತು ಓಮದು ತೊನಿಯೆ ಓಮ ಪಾಡ್ನ ಎಡ್ಡೆ ಡೈಜೆಸ್ಟನ್ ಪೂರ ಹಾಕೊಂಡು ಅಜೀರ್ಣ ಹಾಪುಜಿ ಬೊಕ್ಕ ನಮಕ್ ಗ್ಯಾಸ್ಟ್ರಿಕ್ ಪೂರ ಹಾಪುಜಿ ಅದಕ್ಕೋಸ್ಕರ ಓಮ ಬೊಕ್ಕ ಒಂಜಿ ಮುಕ್ಕಾಲು ಸ್ಪೂನ್ ದಾತು ಮೆತ್ತೆ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಜೀರಿಗೆ ಬೊಕ್ಕ ಒಂಜಿ ಮಲ್ಲ ತುಂಡು ಇಂಗುದು ತೊನಿ ಅವೇ ನಮ್ಮ ನೀರು ಪಾಡ್ದು ಕಲತಂಡಲ್ಲ ಹಾಕೊಂಡು ಇಂಚನೆ ಪಾಡ್ನಲ್ಲ ಹಾಕೊಂಡು ಅವು ಕಲಡೋಡು ಸೋಕು ಅಂಚೆ ಈತು ಬಗೆ ಪಾಡ್ದು ನಾವು ನಿನ್ನ ಮಸಾಲೆ ಮನ್ಪಕ ಫಸ್ಟಿಗೆ ಇದು ಪೂರ ಸಾಮಾನು ಇಟ್ಟು ಪಾಡ್ಯಾನು ಮುಂಚೆ ತಾರಾಯಿ ನೆಕ್ಕೆ ದಾದ ಪೂರ ತಚ್ಪೆ ಸಾಮಾನು ಪೂರ ಪಾಡೆ ನೆನ್ನೊಂಚೂರು ನಮ್ಮ ಸಣ್ಣ ಮಲ್ಪುಗ ದಾಯ ಪಂಡ ಸಣ್ಣ ಮಲ್ತಜಿಂದ ಒಂಜಿ ತಜಂಕ್ ತಿಕ್ಕಂಡ ಟೇಸ್ಟ್ ಬರ್ಪುಜಿ ಮೀನ್ದಾಗ ಹಚ್ಪು ಅದಕ್ಕೋಸ್ಕರ నేను ಸೋಕು ಸಣ್ಣ ಮಂತ್ ಗ್ರೈಂಡ್ ಮಲ್ಪುಗ ನಾನಲ್ಲೊಂದು ಸಣ್ಣ ಸಣ್ಣ ಆತಚಿ ಈತ ಸಣ್ಣ ಅಂಡು ಈತ ಸಣ್ಣ ಏನ ಯಾವ ಫುಲ್ ಸೋಪ್ ಸಣ್ಣ ಅಂಡು ಬೇತ ಬಾಜನ ದೀಯ ಈತ ಬೇಕು ಟೊಮೆಟೊ ಬೊಕ್ಕ ಅರ್ಧ ನೀರುಳ್ಳಿ ಕೊಂಚ 2 ಕಾಯಿ ಮೆಣಸು ಈತನು ಪಾಡ್ದು ನಮ್ಮನೆ ಇತ್ತು ಈ ಮಸಾಲೆಲ್ಲ ಪಾಡ್ದ ಈ ಮಸಾಲೆಲ್ಲ ಪೂರ ಪಾಡ್ದ ನಮಕ್ ಏತದ ಬೋಡ ಆತದ ಮನ್ಪುಗಿತ್ತೆ ಮನ್ಪುಗ ದಿಂಜ ತೆಲ್ಪುಲ ಬರ್ಚಿ ದಿಂಜ ದಪ್ಪಲ ಬರ್ಚಿ ಅದಕ್ಕೋಸ್ಕರ ನಮ್ಮ ಮೀಡಿಯಮ್ ಮನ್ಪುಗ ಏತು ಬೋಡ ಆತದ ಮನ್ಪುಗ ಇದು ಈತ ಯಾವುದು ಈತ ದಪ್ಪ ಯಾವ ಗೈಸೀರ್ ದಪ್ಪ ಯಾವ ದಿಂಜ ಬರ್ಚಿ ಓಕೆ ದಿಂಜ ತೆಲ್ಪು ಮಂತಿನಲ್ಲ ಬೂತಾಯಿ ಎಲ್ಲ ಕಚ್ಬಾರ್ದು ಟೇಸ್ಟ್ ಬರ್ಪುಜಿ ಅದಕ್ಕೋಸ್ಕರ ನಮ್ಮ ಒಂತೆ ಅದ ಮೀಡಿಯಮ್ ಅರೆಪು ಕೊದ್ದಿದಾಂಡು ಇತ್ತ ನಮೈಕ್ 2 ಸ್ಪೂನ್ ದಾತು ಉಪ್ಪು ಪಾಡ್ಗ ಉಪ್ಪು ಬೊಕ್ಕ ನಮ್ಮ ಎಕಾಡೆ ಎನ್ನು ಮಂತ ದೀದಿತ್ತ ನೀರು ಪಾಡ್ದು ದೀದಿತ್ತೆ ಇಂಗ್ ನಂಚನೆ ಪಾಡ್ಡ ಅವು ಗಟ್ಟಿ ತಿಕ್ಕ ನಾವು ಸ್ಮೆಲ್ ಒಂದು ಹಾಕೊಂಡು ಆಯ್ತು ನಮ್ಮ ಕೊದ್ದಿನಾಗ ನಾವೇನು ಪಾಡೋಣ ಸೋಪ್ ಮಂತದ್ದು ಇದು ನಮ್ಮ ಏನು ಪಾಡ್ಗ ಇಂಗನ ಪಾಡ್ಗ ಹಿಂಗೆ ನೀರು ಪಾಡ್ದತ್ತೆ ತೆಂಗಿನ ಪಾಡ್ಗ ಎನ್ನ ಹಸ್ಬೆಂಡ್ಗೆ ಹಿಂಗಿಜ್ಜಿಂದ ಕಚ್ಪಂತಂದು ಹಾಪುಚಿ ಅರೆಗೆ ಹಿಂಗೆ ಬೋಡಿ ಯಾಕೆ ಬೂತಾಯಿ ಕನಪ್ತಿಜ್ಜಿಂಗ್ಲು ಸಮಯಂಡು ಗ್ಯಾಸ್ಟ್ರಿಕ್ ದಂಚಿನ ವಸ್ತು ಪಸಂದು ಹೊತ್ತನಕ್ಕೆ ಹಿಂಗೆ ಪಾಡೋಡಿ ನೆನೆಪುಡು ಪಾಡೋಡಿ
ಒಂಜಿ ನಿಮಿಷ ಕೊದ್ಯಾಡು, ಒಂಜಿ ನಿಮಿಷ ಬಾಯ್ದು ಬಿಡ್ಕೊಂಚ ಚೂರು ಕೊದ್ಯಾಡು. ಇತ್ತು ದೆಪ್ಪಗ ಬಾಯಿ ದೆಪ್ಪಗ ಲ್ಯಾಕ್ ಕೊದ್ದಿದ್ದು ಇತ್ತು ನಮ್ಮ ಮೀನು ಪಾಡ್ಗ ಒಂಜಿಂಜ ಮೀನು ಪಾಡ್ಗ ಮೀನು ಇಂಕ ಇತ್ತೇನೆ ಒನಸ್ ಮನ್ಪುಗ ಅಂದಾಪುಂದ ದಾಯಪಂಡ ಏನ ಫೇವ್ರೆಟ್ ಮೀನು ಬೂತಾಯಿ ಪಂಡ ಮಸ್ತ್ ಅಮ್ಮೇನೆ ಅಂಬ ಕಂಬೆರಡ ಬೊರ್ಚಿ ಬಂದ ಗ್ಯಾಸ್ಟಿಗೆ ಆಪುಂದೆ ಬೊರ್ಚಿ ಬಂದು ಅಂಚ ಮಲ್ಲ ಮಲ್ಲ ಮೀನು ಇತ್ತೆ ಒಂದು ಎಡ್ಡ ಕೊದ್ಯಾಡು. ಇದು ನಮ್ಮ ಬಾಯ್ದು ಬಿಡ್ಕ ಒಂದು 2-3 ನಿಮಿಷ ಕೊದ್ಯಾಡು ಮೀನು ಕಾಯಿ ಬೆಯ್ಯಾಡು. ಅರೆಪುಲ ಕೊದ್ದಿನ ಲ್ಯಾಕ್ ಮೀನುಲ ಕೊದ್ದಿಂಡು ಆಂಡ್ ಉಪ್ಪುಲ ಎಡ್ಡೆ ಹೋಯ್ತದ ಅಂತಲೇ ಭಾಳ ಶೋಕದ ಬಂಗುಡೆ ಅರೆ ಬಂಗುಡೆ ಆಯ್ತು ಬೂತಾಯಿ. ಒಂಜಿ ಮೀನಿನ ನಮ್ಮ ತೂಕ ಟೇಸ್ಟ್ ತೂಕ ಇಂಚೊಂದೊಂದು ಸೊ ಫೈನಲಿ ಬೂತಾಯಿ ಮೀನ್ದ ಕಚ್ಪಾಂಡ್ ರೆಡಿ ಆಂಡ್ ಬಾರಿ ಸೋಕ್ ಆತನು ಪುಲಿ ಉಪ್ಪು ಖಾರ ಲ್ಯಾಕ್ ಆತನು ಬಾರಿ ಲ್ಯಾಕ್ ಹೋಯ್ತದ ಅಂಚ ನಮಿತ್ತ ಟೇಸ್ಟ್ ತೂಕ ಬೇಬಲೆನ ಬಾಲೆ ಬರ್ತದೆ ಪೋಯಿನ ಕಡೆ ಅಂಚ ನಾನು ಸೋಮವಾರ ಉಂಟಿ ಜಾತ್ರೆಗೆ ಬಿಸ್ ಜಾತ್ರೆ ನಾನು ಇಷ್ಟದ ಮೀನು ಮಾಡ ಬೂತಾಯಿ ಮಧ್ಯಾಹ್ನ ತುಂಬೆ ಅಂತ ಜಾಸ್ತಿ ಬೂತಾಯಿ ತಿನ್ನೋದಿರ್ತೀನಿ. ನನ್ನ ಅಪ್ಪ ಬೂತಾಯಿಗೆ ಬಂದವರು ಅಂತೀರಿ ಇಂಕಂದೆ ಬೂತಾಯಿ ಅದು ಅದಕ್ಕೆ ಮತ್ತು ನಾಯಿ ಬೇಕು ಬತ್ತಕ್ಕಂತ ಕಮ್ಮಿ ಬುಡ್ನ್ಯಾನು ಬೂತಾಯಿದ ಬಂಗುಡೆ ಟೇಸ್ಟ್ ಅಂತೀನಿ. ಬಂಗುಡೆ ಹೆಂಗೆ ಇಷ್ಟ ಇದ್ಯಾ ಕೊಣ ಆಗ್ತಿರಲಿಲ್ಲ ಅಡೆನ್ನ ಹೆಂಗೆ ಇಷ್ಟ ಇದ್ದ ಅಂತಿದ ಇವತ್ತು 3 ಬೂತಾಯಿ ಕಮ್ಮಿ ತಿನ್ನೋದಿರ್ತೀರ ಅಂಚಾಯಿ ಅಂಚ ಬಾರಿ ಲೆಕ್ಕ ಆಗ್ತದೆ. ಟೇಸ್ಟಿಂಗೆ ಒಂದು ರಸ ಎಡ್ಡೆ ಉಂಡು ರೆಸೆಟ್ ಬಾರ್ಲ ಹಾಕಿದ್ರೆ ಒನಸ್ ಮನ್ ಪೊಡಿತೆ ನಿಕ್ಲ ಟ್ರೈ ಮನ್ಪುಲು ಇಂಚಾನೆ ಸಿಂಪಲ್ ಅದು ಮನ್ತೀನಿ ನಾನು. ಸೊ ಏರೇ ಪೂರ ಈ ಎನ್ನ ರೆಸಿಪಿ ಇಷ್ಟ ಅಣ್ಣ ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ ಓಕೆ ಏರು ಪೂರ ಸಬ್ಸ್ಕ್ರೈಬ್ ಮನ್ಪಂತ ಒಂದಲ್ಲಾರ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಟೇಕ್ ಕೇರ್ ಬೈ.